ಹಾಯ್ ಫ್ರೆಂಡ್ಸ್, ಮತ್ತು ಎಂಚೆಲ್ಲರು ಬಯ್ಯಾನಾಗ ನಮ್ಮ ದಾದಾನ ಒಂಜಿ ತಿನ್ನೋಡು ಈಸಿ ಅದು ನಮ್ಮ ದಾದಾನ ಒಂಜಿ ರೆಸಿಪಿ ಮಲ್ಪು ಕಾಣ್ದಾಂಡು ಅದಕ್ಕೋಸ್ಕರ ನಮ್ಮ ರವಾ ಫಿಂಗರ್ ಚಿಪ್ಸ್ ಮಲ್ತೊಂದಿಲ್ಲ ಆಯ್ಡು ಎಗ್ಗಲ್ನ ಚಾನಲ್ ಏರು ಸಬ್ಸ್ಕ್ರೈಬ್ ಆಗ್ತೀರ ಸಬ್ಸ್ಕ್ರೈಬ್ ಆಗಲಿ ಅಂಚನೆ ಕೈತಲಿಪ್ನ ಬೆಲ್ ಐಕಾನ್ಲ ಕ್ಲಿಕ್ ಮಲ್ಪೆ ನಮ್ಮ ಪಾಡ್ನ ಪ್ರತಿಯೊಂಜಿ ವಿಡಿಯೋಲ ಮಿಸ್ ಮಲ್ಪ ನಿಗ್ಲು ತೂಲಿ ಅಂಚಾಂಡ ಬ್ಯಾಗ್ ಮಾತಾಡ ಬಲಿ ಶುರು ಮಲ್ಪುಗ. ನಮ್ಮ ಒಂಜಿ ಪಾತ್ರೆಗೆ ಅರ್ಧ ಟೀ ಸ್ಪೂನ್ ದಾತು ಮುಂಚಿದ ಪೊಡಿ ಪಾಡಲಿ, 1 ಟೀ ಸ್ಪೂನ್ ದಾತು ಚಾಟ್ ಮಸಾಲ ಪೊಡಿ ಪಾಡಲಿ. ಅಕಸ್ಮಾತ್ ಚಾಟ್ ಮಸಾಲ ಪೊಡಿ ಇಜ್ಜಿಂದಾಂಡ ಜೀರಿಗೆಲ್ಲ ಎಡ್ಡೆ ಮುಂಚಿದ ಪೊಡಿಲ ಪಾಡೋಲಿ. ರುಚಿಗೆ ಏತ್ ಬೋಡ ಆತು ಉಪ್ಪು ಪಾಡಲಿ. ನಮ್ಮ ಇತ್ತೆ ಈತ್ ಮಲ್ಲ ಕಪ್ಪುಡು 1 ಕಪ್ಪು ರವೆ ಪಾಡೋದಿಲ್ಲ, ಐಕಾದ ನಮ್ಮ 2 ಕಪ್ಪು ದಾತು ನೀರು ಪಾಡೋದಿಲ್ಲ. ಈ ಮಸಾಲನ್ನು ಲಾಯಕಾದ ಕಲಪ್ಲೆ ಇತ್ತ ನಮ್ಮ ನೆಕ್ಕು ಒಂತೆ ಇಂಗು ಪಾಡೋದಿಲ್ಲ. ತುಲೆ ಇತ್ತೆ ಮಸಾಲೆ ಕೊದ್ದಿದುಂಡು ಇತ್ತ ನಮ್ಮ ಗ್ಯಾಸ್ನು ಲೋ ಫ್ಲೇಮ್ ಉಡ್ದಿವೋಡು. ನಮ್ಮ ಇತ್ತೆ ರವೆನ ಇಕ್ಕ ಪಾಡೋಡು ಒಂತೊಂತೆ ರವೆನ ಪಾಡ್ದು ನಮ್ಮ ಏನು ಕಲಪೋಡು ಇಜ್ಜಿಂದ ಅಂಡಾವು ಅಡಿ ಬತ್ತುಂಡು. ನಮ್ಮ ಕಲಪ್ನಾಗ ರವೆ ಗಂಟೆ ರವೆಲ್ಲಿ ಲಾಯಕಾದ ನೀರು ದೊಡ್ಡ ಮಿಕ್ಸ್ ಆವೋಡು. ಇತ್ತ ನಮ್ಮ ಗ್ಲಾಸ್ ಫ್ಲೇಮ್ನು ಮೀಡಿಯಮ್ ಉದ್ದೀಕ ಒಂದಿತ್ತೆ ಬೇಯ್ತುಂಡು. ಮುಂದೆ ನಮ್ಮ ಬೆಚ್ಚ ಇಪ್ಪುನಾಗನೆ ಕೈಟ್ ಲಾಯಕ್ ಮಲ್ತಾಯಿನ ಕಲಪೊಡು ಅಂಟು ಬರೋಡವು ಅದಕ್ಕೋಸ್ಕರ ನಮ್ಮ ಕ್ಲೀನ್ ಅದು ಕಲಪೊಡು. ನನ್ನ ಮಸ್ತ್ ಬೆಚ್ಚಪ್ಪನಾಗ ಹೊರನೆ ಕೈ ಪಾಡೊಚ್ಚಿ ತೂದು ಅಯ್ನು ಕಲಪ್ಲೆ ಇಲ್ಲೈತೆ ಮಸ್ತ್ ಬೆಚ್ಚುಂಡು ಕೈ ಪಾಟ ಕಷ್ಟ ಒಂದು ನಾಲೆಗ್ಲ ನಿಗ್ಲಿಗೆ ಪಾತ್ರಡು ಕಲಪರ ಕಷ್ಟ ಆಪನಂದಾಂಡ ಇಂಚ ಒಂಜಿ ಪ್ಲಾಸ್ಟಿಕ್ ಕವರ್ದಿದ್ದು ಐತೆ ಮೆತ್ಲ ಅಯ್ನು ಇಂಚ ಅಂಟು ಬರ್ಪ್ಲಾಕ ಕಲಪೊಲಿ. ಇತ್ತು ನಮ್ಮ ಒಂಜಿ ಚಪಾತಿ ಮನೆಗೆ ಎಣ್ಣೆ ಪೂಜಿದು ಐತೆ ಮಿತ್ತು ಅಂಟು ಇವತ್ತಿನ ರವೆನು ನಮ್ಮ ಚಪಾತಿ ಲಕ್ಕನೆ ಲಾಟೋಡೈನ್ ಕ್ಲೀನ್ ಅದು ಲಾಟ್ನಾಗ ತೂನ್ಲೆ ಕ್ಲೀನ್ ಆದ ಮನೆ ಬಿಡ್ದವು ಮಿತ್ತು ಲಕ್ಕೊಡು ತುಲೆ ಒಂದು ಈತ್ ದಪ್ಪ ಬರೋಡು ಇತ ನಮ್ಮ ಒಂಜಿ ಚೂರಿ ತಂದು ಆ ಚೂರಿಗೊಂತೆ ಎಣ್ಣೆ ಪೂಜಿದು ನಮ್ಮ ಐನು ಸ್ಟ್ರೈಟ್ ಅದೇ ಕಟ್ ಮಲ್ಪೋಡು. ಸುಮಾರು ಒಂಜಿ 3/4 ಇಂಚಿ ಅಗಲದ ಕಟ್ ಮಲ್ತಂಡೆ ಅವು ಅವಕ್ಕ ಉದ್ದ ಕಟ್ ಮಲ್ತಾ ಇವಕ್ಕ ಏನು ನಮ್ಮ ಕೂಡ ಅಡ್ಡ ಕಟ್ ಮಲ್ಪಡು. ನಮ್ಮನ್ನ ಬೆರಲ್ದ ಆತು ಉದ್ದಗು ಅಡ್ಡ ಕಟ್ ಮಲ್ತನಾಂಡು ಇತ್ತ ನಮ್ಮ ಒಂದು ಫ್ರೈ ಮಲ್ಪೇರೆ ಒಂಜಿ ಪಾತ್ರೆಡು ಎಣ್ಣೆ ದಿಲೆ ಗ್ಯಾಸ್ನ ಲೋ ಫ್ಲೇಮ್ ಹಿಡ್ದಿದ್ದು ಎಣ್ಣೆ ಬೆಚ್ಚ ಮಲ್ಪಡು. ತುಲೆ ಇತ್ತ ನಮ್ಮ ಎಣ್ಣೆ ಕಾಯ್ದು ಹೆಜ್ಜೆ ಮಾಡಿ ತುಯರೆ ಒಂಜೇನು ಬಿಡ್ದು ತೋಂದಿಲ್ಲ ಇಲ್ಲತ್ತೆ ಎಣ್ಣೆ ಕಾಯ್ದುಂಡು ನಮ್ಮ ಒಂಜೊಂಜಿ ಫಿಂಗರ್ ಚಿಪ್ಸ್ನ ಇಕ್ ಪಾಡ್ದು ಫ್ರೈ ಮಲ್ಪಲೆ. ಎಣ್ಣೆಗೆ ಬುಡ್ನಾಗ ಒಂತೆ ಕೇರ್ಫುಲ್ ಆದಿಪ್ಲೆ ದಾಯ ಪಂಡ ರವೆ ಆರಪೋದು ಅವು ರಟ್ಟುಂಡು. ತುಲೆ ಒಂದಿತ್ತ ಕಾಯ್ದುಂಡು ಒಂದು ಈ ರೀತಿ ಬ್ರೌನ್ ಕಲರ್ ಬರೋಡು. ಬ್ರೌನ್ ಕಲರ್ ಬರ್ತನ ಒಂದು ಕಾಯ್ದುಂಡು ನಮ್ಮ ದೆತ್ತದು ದೀವಲಿ. ಇತ್ತ ನಮ್ಮ ಒರಿಜಿನಲ್ ಫಿಂಗರ್ ಚಿಪ್ಸ್ನ ಯಾಕಂದ್ರೆ ನಮ್ಮ ಹೆಂಚ ಬಂಡ ಅಂಚನೆ ಕೂಡ ಫ್ರೈ ಮಲ್ಪುಗ. ಇತ್ತೆ ನಾವು ಪೂರ ಫಿಂಗರ್ ಚಿಪ್ಸ್ನೆಲ್ಲ ಕಾಯ್ತದಾಂಡು ಮಸ್ತ್ ಈಸಿ ಉಂಡು. ಈತ್ ಮಲ್ತಂಡ ರವಾ ಫಿಂಗರ್ ಚಿಪ್ಸ್ ರೆಡಿ. ಟೊಮೆಟೊ ಸಾಸ್ ಇತ್ತಂಡ ಟೊಮೆಟೊ ಸಾಸ್ ಪಾಡ್ದಲ ತಿನ್ನೋಲಿ ಬಾರಿ ಎಡ್ಡೆ ಹಾಕೊಂಡು ಬಯ್ಯಾನಾಗ ಮಲ್ಲಗ್ಲೆಗಾಡು ಜೋಗ್ಲೆಗಾಡು ಒಂದು ಮಸ್ತ್ ಖುಷಿ ಹಾಕೊಂಡು ಮಸ್ತ್ ರುಚಿ ತಿಕ್ಕೊಂಡು ನಿಗ್ಲೆಗೊಂದು ಬಟಾಟದ ಫಿಂಗರ್ ಚಿಪ್ಸ್ ಇರ್ದಲ ನೆತ್ತ ಟೇಸ್ಟ್ ಮಸ್ತ್ ಲಾಯ್ಕೊಂಡು ತುಲಿ ಒಂದು ಇಲ್ಲ ಟ್ರೈ ಮಲ್ಪ್ಲೆ ತುಯಿರತ್ತ ಫ್ರೆಂಡ್ಸ್. ಒಂದು ಮಸ್ತ್ ಈಸಿ ಅದು ರವಾ ಫಿಂಗರ್ ಚಿಪ್ಸ್ ಮಲ್ಪನ ರೆಸಿಪಿ. ಈ ರೆಸಿಪಿ ನಿಮಗೆ ಇಷ್ಟ ಆತನೆನ್ನುವ ಇಷ್ಟ ಆದಿತ್ತು ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ನಮ್ಮ ಚಾನಲ್ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪಲೆ ಎಡ್ಡೆ ರೆಸಿಪಿ ನಮ್ಮ ತರ್ಪ. ಥ್ಯಾಂಕ್ ಯು, ನಮಸ್ಕಾರ.